ಆರ್ ಸಿ ಬಿ ಬುಕ್ಕ ಆರ್ ಸಿ ಪಿ ಒಂಜಿ ಐತು ನನಗೆ ಅಂಚೆ ಪಂಡ ಆರ್ ಸಿ ಬಿ ಟೀಮ್ ತಗಲು ಲಾಸ್ಟ್ ಸೆಮಿಫೈನಲ್ ಬರ್ಪೇರು ವಾ ಜೋಶುಡು ವಾ ವಿನ್ ಜನಕ್ಲೇನು ಈ ಸರ್ತಿ ಕಪ್ಪು ನಮ್ಮನೆ ಈ ಸರ್ತಿ ಕಪ್ಪು ನಮ್ಮನೆ ಫೈನಲ್ ಬರ್ಪೇರು ಲಾಸ್ಟಿಗೆ ಮುರ್ಕುದು ಅಂಚನೆ ಆರ್ ಸಿ ಪಿಲಿ ಅಂಚನೆ ಆರ್ ಸಿ ಪಿಗೆ ಅಂಚನೆ ಹ್ಯಾಪ್ ಅಂತ ಅಂತಾರಪ್ಪ ಅವಳು ಅಂಚನೆ ಸ್ಟಾರ್ಟಿಂಗ್ ಜನಕ್ಕೆ ದೊಡ್ಡ ಕಾಸು ಮಂತೆ ಲಕ್ಷ ಸಾರ ಎರಡಿಗೆ ಎನ್ನಾತು ಹೆಂಗೆ ಎಡ್ಡ ಕ್ಲಾಸ್ನಾರು ಹೆಂಗೆ ತಿಂಗಳು 30,000 ಬರ್ಪು ಹೆಂಗೆ ತಿಂಗಳಿಗೆ 1 ಲಕ್ಷ ಬರ್ಪು ಆಲೆ ಹೊರ್ತಿಗೆ 3 ಲಕ್ಷ ಬರ್ಪು ನೀವು ತಿಂಗಳು ಹಾಗೆ 1 ಲಕ್ಷ ಬರ್ಪು ಈ ಸೇರ್ ಮಾರ್ರೆ ಗ್ರಾಗಾಲೆ ಕೆಲವೊಂದು ವೀಡಿಯೋದು ನಾನು ದಿಯರ ತಿಗಾಲೆಗೆ ನಿಕಲ್ನ ಅಂಚನೆ ಆರ್ ಸಿ ಬಿ ಬುಕ್ಕ ಆರ್ ಸಿ ಪಿ ಒಂಜಿ ಆಕಲು ಮಂಗೆ ಬಂದ್ಲಾಗ ಎಡ್ಡೆ ಪುದಾರ್ದಿತ್ತು ಎಡ್ಡ ಕಾಂಬಿನೇಷನ್ ಒಂದು ದೀದು ನಿಕ್ಲಿಗೆ ತರಕ್ಕೆ ಮೂಜಿ ನಾವು ಪಾಡಿ ತೊಪ್ಪಿ ಪಾಡಿ ದೇವರೇ ಕೆಲ ಪಂಟ್ನದು